ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 8/7/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಈ ನಿಕುಲ್ನ ಜೀವನ ಮಸ್ತ್ ಮಸ್ತ್ ಅಮೂಲ್ಯವಾದುಂಡು. ದಯಪಂಡ ನಿಕುಲು ಶ್ರೀಮತದ ಅನುಸಾರ ವಿಶ್ವದ ಸೇವೆ ಮಲ್ಪರು, ಈ ನರಕನು ಸ್ವರ್ಗವಾದ ಮಲ್ಪರು. ಪ್ರಶ್ನೆ: ಖುಷಿ ಮಾಯೆಯರ ಕಾರಣ ಅಂಚನೈತ ನಿವಾರಣೆದಾದ? ಉತ್ತರ: ಒಂಜಿ ದೇಹಾಭಿಮಾನಡು ಬರ್ಪುನ ಕಾರಣ. ರಡ್ಡ್ ಮನಸ್ಸುಡು ಏರ್ನ ಪ್ರತಿ ಅಂಡಲ ಸಂಶಯ ಉತ್ಪನ್ನ ಆಪುನು ಪಂದಾಂಡಲ ಸಹ ಖುಷಿ ಮಾಯ ಆದ್ ಬಿಡ್ಪುನು. ಆಯ್ನಿರ್ದವರ ಬಾಬಾ ಸಲಹೆ ಕೊರ್ಪಿರಿ, ಎಪಾಂಡಲ ಏರ್ನನೆ ಪ್ರತಿ ಸಂಶಯ ಉತ್ಪನ್ನ ಅಂಡ ತಕ್ಷಣ ಬಾಬನೊಟ್ಟಿಗೆ ಕೇನ್ಲೆ ದೇಹಿ ಅಭಿಮಾನಿ ಆಪುನ ಅಭ್ಯಾಸ ಮಲ್ಪುಲೆ, ಅಪಗ ಸದಾ ಖುಷಿಯಾದುಪ್ಪರು. ಓಂ ಶಾಂತಿ. ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತೆ ಬೊಕ್ಕ ಭಗವನ್ ವಾಚ. ಜೋಕುಲ್ನ ಎದುರುಡು ಯಾನ ನಿಕ್ಲಿನ ಶ್ರೇಷ್ಠಾತಿ ಶ್ರೇಷ್ಠಾದು ಮಲ್ಪೆ ಐಡ್ದವರ ನಿಕ್ಲು ಜೋಕ್ಲೆಗೆ ತೊಂಜಿ ಖುಷಿ ಇಪ್ಪೊಡು. ಬಾಬಾ ಎಂಕ್ಲೆನ್ ಇಡೀ ವಿಶ್ವದ ಮಾಲೀಕ ಆದು ಮಲ್ಪೇರು ಪನ್ಪುನ ತೆರಿಯೊಂದೇರು. ಪರಮಪಿತ ಪರಮಾತ್ಮೆ ಸರ್ವಶ್ರೇಷ್ಠ ಆದುಲ್ಲೇರು ಪನ್ಪುನ ಪಾತೆರನು ಮನುಷ್ಯರಿ ಸಹ ಪನ್ಪೇರು. ಸ್ವಯಂ ಬಾಬನೆ ತೆರಿಪವೇರು ಯಾನು ವಿಶ್ವದ ಮಾಲೀಕ ಆದುಪ್ಪುಜಿ. ಭಗವಾನ್ ವಾಚ ಮನುಷ್ಯರು ಏನನು ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತೆ ಪಂದು ಪನ್ಪೇರು. ಬೊಕ್ಕ ಯಾನು ಪನ್ಪೆ ಎನ್ನ ಜೋಕುಲೆ ಶ್ರೇಷ್ಠಾತಿ ಶ್ರೇಷ್ಠ ಆದುಲ್ಲೇರು. ಬಾಬಾ ಇಂದೆನು ಸಿದ್ಧ ಮಲ್ತು ತೆರಿಪವೇರು. ಕಲ್ಪದ ಪಿರೋದ ಲೆಕ್ಕನೆ ಡ್ರಾಮಾನುಸಾರ ಪುರುಷಾರ್ಥವನ್ನು ಮಲ್ಪವೇರು. ಜೋಕುಲೆ ಹೂವಿ ಪಾತೆರ ಅರ್ಥಾವಂದೆತ್ತಂಡಪ್ಪ ಕೇನ್ಲೆ ಪಂದು ಬಾಬಾ ತೆರಿಪವೇರು. ಮನುಷ್ಯರಿಗೆ ಎಂಚಿನಲ ಗೊತ್ತುಜ್ಜಿ ಪ್ರಪಂಚದಲ ವೈಕುಂಠ ಪಂದ ದಾದ ಪಂದು ತೆರೆದಿಜೇರು. ಏತಿ ಜನ ರಾಜರು ಇಂಚಿನಕಲು ಇತ್ತದು ಪೋತಿರು. ಅಮೇರಿಕೋಡು ಏತೊಂಜಿ ಧನವಂತ ಎದುಲ್ಲೇರು. ಆಂಡ ಈ ಲಕ್ಷ್ಮೀನಾರಾಯಣರ್ನ ತರಹ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಅಕ್ಲಂತೂ ಶ್ವೇತ ಭವನ ಇಂಚಿನೇನು ಕಟ್ಟವೇರು. ಆಂಡ ಸತ್ಯುಗೊಟ್ಟಂತೂ ರತ್ನ ಜಡಿತವೈನ ಮಹಲು ಉಪ್ಪುಂಡು. ಐಕ್ ಸುಖಧಾಮ ಪಂದು ಪನ್ಪೇರು. ನಿಖಲ್ ನಾವು ಹೀರೋ ಹೀರೋಯಿನ್ ಪಾತ್ರವಾದುಂಡು. ನಿಖಲ್ ವಜ್ರಾಪರ್ ಸ್ವರ್ಣಿಮ ಯುಗ ಇತ್ತಂಡು. ಇತ್ತ ಕರ್ಬದ ಸಮಾನ ಯುಗವಾದುಂಡು. ಜೋಕುಲೆ ನಿಕುಲು ಏತೊಂಜಿ ಭಾಗ್ಯಶಾಲಿ ಆದುಲ್ಲರು. ಸ್ವಯಂ ಭಗವಂತನೇ ನಿಕಲಿಗೆ ತೆರಿಪದು ಕೊರ್ಪೇರು. ಆಯ್ದವರ ನಿಕಲಿಗೆ ಏತು ಖುಷಿ ಪೋಡು. ನಿಖಲ ಈ ವಿದ್ಯೆ ಮಸ್ತ್ ಹೊಸ ಪ್ರಪಂಚಗಾದುಂಡು. ಈ ನಿಖಲ ಜೀವನ ಮಸ್ತ್ ಅಮೂಲ್ಯವಾದುಂಡು. ದಯಪಂಡ ನಿಖಲು ವಿಶ್ವ ಸೇವೆ ಮಲ್ಪರು. ಬಾಬಾ ಬತ್ತಿದ ನರಕೊನು ಸ್ವರ್ಗವಾದ ಮಲ್ತ ಮಲ್ಪುಲೆ ಪಂದು ಬಾಬಾನು ಲೆಪ್ಪೇರು. ಸ್ವರ್ಗದ ರಚಯಿತನು ಬಾಬಾ ಪಂದು ಪನ್ಪರತ್ತೆ. ಬಾಬಾ ತೆರಿಪೇರು ನಿಖಲು ಸ್ವರ್ಗಡುಲ್ಲಾರು ಇತ್ತೆ ನರಕೊಡುಲ್ಲಾರು ಇತ್ತೆ ಕೂಡ ಸತ್ಯಯುಗೊಡ್ದು ಕಲಿಯುಗೊಟ್ಟು ಅವಶ್ಯವಾದ ಬರಡು. ಬಾಬಾ ಜೋಕ್ಲೆಗ್ ಕುಡ ಕುಡ ತೆರಿಪೇರು. ಜೋಕ್ಲೆ ಏರ್ನ ಪ್ರತಿ ಆಂಡಲ ಮನಸ್ಸು ಸಂಶಯ ಇತ್ತಂಡ ಇದ್ದು ಖುಷಿ ಇಜ್ಜಂದಿತ್ತಂಡ ತೆರಿಪಲೆ. ಬಾಬನೆ ಕುಳಿದು ಓದವರತ್ತೆ ಓದಡತ್ತೆ. ನಿಕುಲು ದೇಹಾಭಿಮಾನೋಡು ಬರ್ಪುನ ಕಾರಣನೇ ಖುಷಿ ಇಪ್ಪುಜಿ. ಬಾಬಾರ್ದಂತೂ ಬಾಬಾ ಅಂತೂ ಕೇವಲ ಬ್ರಹ್ಮಾಂಡದ ಮಾಲೀಕ ಆದುಲ್ಲೇರು. ನಿಕುಲು ವಿಶ್ವಗು ಮಾಲೀಕ ಆದುಪ್ಪರು. ಭಲೆ ಬಾಬಾಗ ರಚಯಿತೆ ಪಂದು ಪನೋಡಾಪುಂಡು. ಆಂಡ ಪ್ರಳಯ ಮಹಾಪ್ರಳಯ ಆದು ಬಿಡ್ಪುನು. ಆರು ಬತ್ತದು ಹೊಸ ಪ್ರಪಂಚನು ರಚನೆ ಮಲ್ಪೆರು ಪಂದತ್ತು ಬಾಬಾ ತೆರಿಪೇರು. ಯಾನು ಬತ್ತದು ಪರತೇನು ಪೊಸತಾದು ಮಲ್ಪೆ ಪರತದ ಪ್ರಪಂಚನು ವಿನಾಶ ಮಲ್ಪೆ. ಬೊಕ ನಿಕ್ಲೇನು ಹೊಸ ಪ್ರಪಂಚದ ಮಾಲೀಕ ಆದು ಮಲ್ಪೆ. ಇಂದು ಸಹ ಡ್ರಾಮಡು ನಿಗದಿಯಾದುಂಡು. ಯಾನ್ ದಾಲ ಮಲ್ಪುಜಿ. ಪತಿತ ಪ್ರಪಂಚ ಡೇಲೆಪ್ಪೇರು. ಐನೆರ್ದವರ ಯಾನು ಬತ್ತದು ಪಾರಸನಾಥ ಆದು ಮಲ್ಪೆ. ವಾ ಜೋಕುಲು ಪಾರಸ ಪುರಿಟ್ಟು ಬತ್ತಿ ಬೊಕ್ಕ ಅಲ್ಪಂತು ಎನನು ಏಪಲ ಲೆಪ್ಪುಜೇರು. ಬಾಬಾ ಪಾರಸ ಪುರಿಟ್ಟು ಬತ್ತದು ಹೊರ ಭೇಟಿ ಕೊರ್ಲೆ ಪಂದು ಎಪಾಂಡಲ ಲೆಪ್ಪುರ. ಏನನು ಲೆಪ್ಪುನನೇ ಇಜ್ಜತ್ತೆ. ದುಕ್ಕೊಡು ಮಾತೆರ್ಲ ಸ್ಮರಣೆ ಮಲ್ಪೇರು. ಸುಕ್ಕೊಟ್ಟು ಏರ್ಲ ಸ್ಮರಣೆ ಮಲ್ಪುಜೇರು ಪನ್ಪುನ ಗಾಯನ ಉಂಡು. ಅಲ್ಪ ನೆನಪು ಮಲ್ಪುಜೇರು. ಲೆಪ್ಪುನ್ಲ ಇಜ್ಜಿ. ಕೇವಲ ದ್ವಾಪರಡು ಮಂದಿರನು ಕಟ್ಟಲೆ ಕಟ್ಟದ ಐಟ್ ಎನ್ನ ಮೂರ್ತಿನ ದೀದು ಉಡುಪೇರು. ಪೂಜೆ ಮಲ್ಪೆರೆ ಕಲ್ಲದ ಮೂರ್ತಿ ಅತ್ತಂಡ ವಜ್ರದ್ದು ಲಿಂಗನು ಮಲ್ಪದು ದೀಪೇರು. ಇದು ಏತು ವಿಚಿತ್ರವಾಯಿನ ಪಾತೆರಾದುಂಡು. ಇಂದೇನು ಎಡ್ಡೆ ಕೆಬಿ ದೆತ್ತದು ಕೇನೋಡು ಪಂಡ ಕೆಬಿ ಸರಿಯಾದ ಅರ್ಥ ಮಲ್ತೊಂದು ಕೇನೋಡು. ಕೆಬಿಕುಲು ಪವಿತ್ರ ಆವಡು. ಇಂದೆ ಕಾದು ಸುರು ಸುರು ಕಾದು ಪವಿತ್ರತೆಯಾದುಂಡು. ಸಿಂಹದ ಪೇರ್ನು ಬಂಗಾರದ ಪಾತ್ರೆಡೆ ಉಂತುಡು ಪಂದು ಪನ್ಪೇರು. ಅಂಚನೆ ಇಂದೆಟ್ಲ ಪವಿತ್ರತೆ ಇಪ್ಪುನಗ ಮಾತ್ರ ಧಾರಣೆ ಆಪುಂಡು. ಕಾಮ ಮಹಾಶತ್ರುವಾದುಂಡು. ಏತ ಮಿತ್ತು ಜಯ ಪಡೆಲೆ. ನಿಖಿಲ ಇದು ಅಂತಿಮ ಜನ್ಮ ಪಂದು ಬಾಬಾ ತೆರಿಪವೇರು. ನಿಖಿಲೆಗ್ಲ ಸಹ ಇಂದು ಅರ್ಥ ಆದುಂಡು. ಅವೇ ಮಹಾಭಾರತ ಲಡೈಯಾದುಂಡು. ಕಲ್ಪ ಕಲ್ಪಲ ಎಂಚ ವಿನಾಶ ಆಪುಂಡೋ ತಪ್ಪಂದೆ ಅವೇ ರೀತಿ ಡ್ರಾಮಾನುಸಾರ ಇತ್ತೆಲ ಆಯರುಂಡು. ನಿಖಲು ಜೋಕುಲು ಸ್ವರ್ಗಡು ಕೂಡ ತಮ್ಮ ಮಹಲ್ನು ಕಟ್ಟುವರು. ಇಂಚ ಕಲ್ಪದ ಪಿರೋಡು ಕಟ್ಟುದರು. ಸ್ವರ್ಗಗು ಪ್ಯಾರಡೈಸ್ ಪಂದು ಪನ್ಪೇರು. ಈ ಪ್ಯಾರಡೈಸ್ ಶಬ್ದ ಪುರಾಣೊಡ್ದು ಪಿದೈ ಬೈದನು. ಮಾನಸ ಸರೋವಡು ದೇವತೆಲುತ್ತೇರು ಪಂದು ಪನ್ಪೇರು. ಐಟು ಏರು ಮುರ್ಕುಂಡಲ ಸಹ ಪರಿಸ್ಥೆ ಅದು ಬಿಡ್ಪೇರು. ವಾಸ್ತವಡಿಂದು ಜ್ಞಾನ ಮಾನಸ ಸರೋವರವಾದುಂಡು. ಇಂದೆಟ್ಟು ನಿಕುಲು ಎಂಚೆತ್ತಿನಕುಲು ಎಂಚಿನಾದು ಬುಡ್ತಾರೆ. ಶೋಭಾಯಮಾನವಾದ ಪುನಕ್ಲೆಗ್ ಪರಿಸ್ಥೆ ಪಂದ್ ಪನ್ಪೆರ್ ರೆಕ್ಕೆರ್ದ್ ಜಿಂಜಿನ ಪರಿಸ್ಥೆಲಾದುಪ್ಪೆರ್ ಪಂದತ್ತು. ಎಂಚ ನಿಕುಲು ಪಾಂಡವರಿಗೆ ಮಹಾವೀರರು ಪಂದ್ ಪನೊಡಾಪುಂಡು ಇಂದೆಕ್ ಅಕುಲು ಪಾಂಡವೆರ್ನ ಮಲ್ಲ ಮಲ್ಲ ಚಿತ್ರೊಲು ಗುಹೆಲು ಇಂಚಿನೆನ್ ತೋಜ್ಪದೆರ್. ಭಕ್ತಿ ಮಾರ್ಗಡ್ ಏತ್ ಕಾಸುನು ನಷ್ಟ ಮಲ್ತೊಂದುಪ್ಪೆರ್ ಬಾಬಾ ತೆರಿಪವೆರ್ ಯಾನಂತು ಜೋಕ್ಲೆನ್ ಏತ್ ಸಾಹುಕಾರಾದ್ ಮಲ್ತೆ. ನಿಕುಲು ಈತ್ ಮಾತ ಕಾಸುನು ಎಂಚಿನ ಮಲ್ತರ್ ಭಾರತ ಏತ್ ಧನವಂತ ಆದಿತ್ತುಂಡು ಇತ್ತೆ ಭಾರತದ ಸ್ಥಿತಿ ಎಂಚಿನಾದುಂಡು. ಓ 100% ಸಾಹುಕಾರ ಆದಿತ್ತುಂಡೋ ಅವು ಇತ್ತೆ 100% ಬಡ ದೇಶ ಆದ್ ಬುಡ್ದುಂಡು. ಇತ್ತೆ ನಿಕುಲು ಜೋಕುಲು ಏತೊಂಜಿ ತಯಾರಿ ಮಲ್ತೊನೊಡು. ನಿಕುಲ್ನ ಜೋಕುಲು ಇಂಚಿನಕ್ಲೆಗ್ಲಾ ಇಂದೆನ್ ತೆರಿಪಲೆ ಶಿವಬಾಬನ ನೆನಪು ಮಲ್ಪುಲೆ ಆಪಗ ನಿಕುಲು ಕೃಷ್ಣದ ಲೆಕ್ಕ ಆಪರು. ಕೃಷ್ಣ ಎಂಚೆತ್ತೆ ಪಂದ್ ಏರೆಗ್ಲ ತೆರಿದಿಜಿ ಪಿರವುದ ಜನ್ಮೊಡು ಶಿವಬಾಬನ ನೆನಪು ಮಲ್ಪುನೆರ್ದಾವರನೆ ಕೃಷ್ಣ ಆಯೆ. ಆಯನೆರ್ದಾವರ ನಿಕುಲು ಜೋಕುಲೆಗ್ ಏತ್ ಖುಷಿ ಉಪ್ಪುಂಡು. ಆಂಡ ಖುಷಿ ಏರೆಗ್ ಉಪ್ಪುಂಡು ಪಂದಿತ್ತುಂಡ ಏರ್ ಸದಾ ಬೇತೆಕ್ಲ ಸೇವೆಡ್ ಉಪ್ಪೆರ್ ಮುಖ್ಯವಾದ ಧಾರಣೆ ಬೊಕ್ಕ ಚಲನೆ ಮಸ್ತ್ ಮಸ್ತ್ ರಾಯಲಾದುಪ್ಪಡ್. ಆಹಾರ ಪಾನೀಯಲು ಮಸ್ತ್ ಪೊರ್ಲಾದುಪ್ಪಡ್ ನಿಕುಲು ಜೋಕುಲ್ನ ಕೈತಲ್ ಏರೆ ಬರ್ಡ್ ಆಕಲೆಗ್ ಪ್ರತಿಯೊಂಜಿ ಪ್ರಕಾರೊಡ್ದು ಸೇವೆ ಮಲ್ಪೊಡು. ಅವು ಸ್ಥೂಲವಾದಲ ಸೂಕ್ಷ್ಮವಾದಲ ಶಾರೀರಿಕ ಆತ್ಮಿಕ ರಡ್ಡ್ ಪ್ರಕಾರವಾದ ಸೇವೆ ಮಲ್ಪುನೆರ್ದಾವರ ಮಸ್ತ್ ಖುಷಿ ಉಪ್ಪುಂಡು. ಏರೆ ಬತ್ತುಂಡಲ ಸಹ ಅಕಲೆಗ್ ನಿಕುಲು ಸತ್ಯನಾರಾಯಣನ ಕಥೆನ್ ಪನ್ಲೆ. ಶಾಸ್ತ್ರಡಂತು ಎಂಚೆಂಚಿನ ಕಥೆಗ್ನ ಬರೆದು ಬುಡ್ತೆರ್ ವಿಷ್ಣುನ ನಾಭಿರ್ದ್ ಬ್ರಹ್ಮೆ ಬತ್ತೆ ಬೊಕ್ಕ ಬ್ರಹ್ಮನ ಕೈಟ್ ಶಾಸ್ತ್ರನ್ ತೋಜಿಪದೆರ್ ವಿಷ್ಣುನ ನಾಭಿರ್ದ್ ಬ್ರಹ್ಮೆ ಎಂಚ ಬರ್ಪೆ ಪನ್ಪುನೆಟ್ ಏತ್ ರಹಸ್ಯ ಉಂಡು. ಬೇತೇರ್ಲ ಈ ಪಾತೆರನು ತೆರಿಯೊಂಜೆರ್. ನಾಭಿರ್ದ್ ಬರ್ಪುನ ಪಾತೆರಣ ಇಜ್ಜಿ ಬ್ರಹ್ಮರ್ದ್ ವಿಷ್ಣು ವಿಷ್ಣುರ್ದ್ ಬ್ರಹ್ಮ ಆಪೆರ್. ಬ್ರಹ್ಮೆ ವಿಷ್ಣು ಆಪುನೆಟ್ ಒಂಜಿ ಸೆಕೆಂಡ್ ಪತ್ತುಂಡು ಸೆಕೆಂಡ್ ಜೀವನ್ ಮುಕ್ತಿ ಪಂದ್ ಪನೊಡಾಪುಂಡು. ಬಾಬಾ ಈರೇ ವಿಷ್ಣುನ ರೂಪ ಆಪರು ಪಂದ್ ಸಾಕ್ಷಾತ್ಕಾರ ಮಲ್ಪಯೆರ್. ಪಂಡ ನಿಕುಲೇ ವಿಷ್ಣುನ ರೂಪ ಆಪರು ಪಂದ್ ಸಾಕ್ಷಾತ್ಕಾರ ಮಲ್ಪಯೆರ್. ಸೆಕೆಂಡ್ ನಿಶ್ಚಯ ಆಂಡ್ ವಿನಾಶದ ಸಾಕ್ಷಾತ್ಕಾರ ಆಂಡ್ ಇಜ್ಜಿ ಪಂದಿತ್ತಂಡ ಸುರುಕು ಕಲ್ಕತ್ತೋಡು ಉಪ್ಪುನಗ ಏತೊಂಜಿ ರಾಜ ಲೆಕ್ಕೆತ್ತೆರ್. ಒವ್ವೇ ಕಷ್ಟ ಇಜ್ಜಂಡ್ ಮಸ್ತ್ ಘನತೆರ್ದ್ ಇತ್ತೆರ್. ಇತ್ತೆ ಬಾಬಾ ನಿಕುಲೆಗ್ ಜ್ಞಾನ ರತ್ನದ ವ್ಯಾಪಾರವನ್ನು ಕಲ್ಪವೆರ್. ಆ ವ್ಯಾಪಾರವಂತು ಇಂದೆತ್ತ ಎದುರುಡು ಎಂಚಿನಲ ಇಜ್ಜಿ. ಆಂಡ ಬೇರ್ನ ಪಾತ್ರ ಬೊಕ್ಕ ನಿಕುಲ್ನ ಪಾತ್ರೋಡು ಅಂತರ ಉಂಡು. ಬಾಬಾ ಅಂಬೆರಡ ಪ್ರವೇಶ ಮಲ್ತೆರ್ ಐರ್ದ್ ಬೊಕ್ಕ ಬೇರು ಮಾತೆಲ್ಲ ಬುರ್ದು ಬುಡಿಯರು ಭಟ್ಟಿ ಮಲ್ಪೊಡಾಂಡ್ ನಿಕ್ಲೆಡ್ಲ ಸಹ ಮಾತೆಲ್ಲ ಬುಡಿಯರು. ಸುದೇನು ದಾಟುಂಡಲ ಭಟ್ಟಿಡ್ ಕುಲ್ಲೊಂಡೆರು ಎಂಚೆಂಚಿನಲ ನಡತುಂಡು. ಏರ್ನನೆ ಪೋಡಿಗೆ ಇಜ್ಜನ ಕೃಷ್ಣೆ ಗಿಡತ್ತೊಂದು ಬತ್ತೆ ಪಂದ್ ಪನ್ಪೆರ್ ದಾಯೆಗ್ ಗಿಡತೆ. ಅರೆನ ಪಟ್ಟದ ರಾಣಿಯಾದ್ ಮಲ್ತೊಂಡ್ರೆ ಮುಲ್ ಅಕ್ಲೆನ ಪಟ್ಟದ ರಾಣಿಯಾದ್ ಮಲ್ತೊಂಡ್ರೆ ಮುಲ್ಪ ಭಟ್ಟಿಲಾಂಡ್ ನಿಕುಲು ಜೋಕ್ಲೆನ್ ಸ್ವರ್ಗದ ಮಹಾರಾಣಿಯಾದ್ ಮಲ್ತೆರ್ ಪಂದ್ ಶಾಸ್ತ್ರೋಡು ಎಂಚೆಂಚಿನ ಬರೆದು ಬುಡ್ತೆರಾಂಡ ಪ್ರತ್ಯಕ್ಷ ರೂಪೊಡು ತೂನಗ ಎಂಚ ಉಂಡು ಐನ್ ನಿಕುಲು ಇತ್ತೆ ತೆರಿಯೊಂದರ್ ಮುಲ್ಪ ಗಿಡತೊಂದು ಪೋಪುನ ಪಾತೆರಣ ಇಜ್ಜಿ ಕಲ್ಪದ ಸುರುಕ್ಲ ಸಹ ಈ ನಿಂದನೆಯಾದಿತ್ತುಂಡು ಗಾಳಿ ಸುದ್ದಿ ಬತ್ತಿತ್ತುಂಡು. ಇಂದು ಅಂತೂ ನಾಟಕವಾದುಂಡು ಎಂಚಿನ ಮಾತಲ ಆಪುಂಡೋ ಅವು ಕಲ್ಪದ ಪಿರೋದ ಲೆಕ್ಕ. ನಿಕುಲು ಇತ್ತೆ ಇಂದೇನು ಮಸ್ತ್ ಎಡ್ಡೆ ತೆರಿಯೊಂದರ್ ಕಲ್ಪದ ಸುರುಕ್ಲ ಏರ್ ರಾಜ್ಯನು ದೆತೊಂದೆರೋ ಆಕುಲು ಅವಶ್ಯವಾದ ಬರ್ಪೆರು. ಬಾಬಾ ತೆರಿಪೆರ್ ಯಾನ್ಲ ಸಹ ಕಲ್ಪ ಕಲ್ಪಲ ಬತ್ತದು ಭಾರತನು ಸ್ವರ್ಗವಾದ ಮಲ್ಪೆ ಪೂರ್ಣ 84 ಜನ್ಮದ ಲೆಕ್ಕೊಂಡು ಬಾಬಾ ತೆರಿಪವೆರು. ಸತ್ಯಯುಗೊಟ್ಟು ನಿಕುಲು ಅಮರರಾವದ್ದುಪ್ಪರು ಅಲ್ಪ ಅಕಾಲ ಮೃತ್ಯು ಆಪುಜಿ ಪಂಡ ಸಡನ್ ಆಯಿನ ಸಾವು ಬರ್ಪುಜಿ. ಶಿವಬಾಬನೆ ಕಾಲನ ಕಾಲನ ಮಿತ್ತು ಜಯನು ಪ್ರಾಪ್ತಿ ಮಲ್ಪವೆರು. ಯಾನ್ ಕಾಲರ ಕಾಲ ಮಹಾಕಾಲ ಆದುಲ್ಲೆ ಪಂದ್ ಪನ್ಪೆರು ಕತೆ ಕುಳ್ಳ ಉಂಡತ್ತೆ. ನಿಕುಲು ಕಾಲದ ಮಿತ್ತು ಜಯ ಪಡೆಪರು ಅಮರ ಲೋಕಡು ಪೋಪರು ಅಮರ ಲೋಕಡು ಶ್ರೇಷ್ಠ ಪದವಿಯನ್ನು ಪಡೆಯರೆ ಸುರುಕಾದು ಪವಿತ್ರಾಲೆ. ರಡ್ಡನೆ ಅದು ದೈವಿ ಗುಣಕುలను ಧಾರಣೆ ಮಲ್ಪುಲೆ ಪ್ರತಿನಿತ್ಯಲ ತಮ್ಮ ಚಾರ್ಟ್ ದಿವೊನ್ಲೆ ರಾವಣನ ಮೂಲಕನೆ ನಿಕ್ಲೆಗ್ ನಷ್ಟ ಆದುಂಡು ಎನ್ನ ಮೂಲಕ ನಿಕ್ಲೆ ಲಾಭ ಆಪುಂಡು. ವ್ಯಾಪಾರಿಲಿ ಪಾತೆರನು ಜಡ್ಡೆ ಅರ್ಥ ಮಲ್ತೊನ್ವೆರು. ಇಂದು ಜ್ಞಾನರತ್ನ ಆದುಂಡು. ಕೆಲವರೆ ವಿರಳ ವ್ಯಾಪಾರಿಲು ಮೇರ್ನೊಟ್ಟಿಗೆ ವ್ಯಾಪಾರ ಮಲ್ಪೆರು. ನಿಕುಲು ವ್ಯಾಪಾರ ಮಲ್ಪರೆ ಬೈದರು ಕೆಲವರಂತೂ ಮಸ್ತ್ ಎಡ್ಡೆ ವ್ಯಾಪಾರ ಮಲ್ತದ 21 ಜನ್ಮಗಾದ ಸಂಪಾದನೆ ಮಲ್ತೊನ್ವೆರು. 21 ಜನ್ಮಗಾತೆ ಅತ್ತು 50 ಅಜಿಪ ವರ್ಷದ ಕಾಲ ನಿಕುಲು ಮಸ್ತ್ ಸುಖಿಯಾದುಪ್ಪರು ಪದಮಾಪತಿಯಾದುಪ್ಪರು. ದೇವತೆಲ್ನ ಪಾದೊಡು ಪದ್ಮನು ತೋಜಿಪವಿರತ್ತೆ. ಅರ್ಥನು ತೆರಿಯೊಂತಿಜೆರು ನಿಕ್ಲಿತ್ತೆ ಪದಮಾಪತಿಯಾದುಪ್ಪರು ಐರ್ದವರ ನಿಕ್ಲೆಗ್ ಏತು ಖುಷಿ ಉಪ್ಪುಂಡು. ಬಾಬಾ ತೆರಿಪೆರು ಎಂಕುಲು ಈತ್ ಸಾಧಾರಣವಾದುಲ್ಲ ನಿಕುಲು ಜೋಕ್ಲೆನ್ ಸ್ವರ್ಗಡು ಲೆತ್ತೊಂದು ಪೋಯರೆ ಬೈದ. ಹೇ ಪತಿತ ಪಾವನ ಬಲೆ ಬತ್ತದು ಪಾವನ ಮಲ್ಪುಲೆ ಪಂದ್ ನಿಕ್ಲು ಲೆಪ್ಪರು. ಪಾವನ ರೊಪ್ಪುನನೆ ಸುಖಧಾಮಡು ಶಾಂತಿಧಾಮದ ಒವ್ವೇ ಚರಿತ್ರೆ ಭೂಗೋಳ ಇಜ್ಜಿ ಅವು ಕೇವಲ ಆತ್ಮದ ವೃಕ್ಷವಾದುಂಡು. ಸೂಕ್ಷ್ಮವತನದ ಒವ್ವೇ ಪಾತೆರ ಇಜ್ಜಿ ಬಾಕಿ ಸೃಷ್ಟಿಚಕ್ರ ಇಂಚ ತಿರುಗೊಂದು ಉಪ್ಪುಂಡು ಪನ್ಪುನೆ ನಿಕುಲು ತೆರಿಯೊಂದರು. ಸತ್ಯಯುಗೊಟ್ಟು ಲಕ್ಷ್ಮೀನಾರಾಯಣರ ರಾಜ್ಯ ಎತ್ತುಂಡು ಒರಿ ಲಕ್ಷ್ಮೀನಾರಾಯಣರ ರಾಜ್ಯ ಮಲ್ಪೆರು ಪಂದತ್ತು ವೃದ್ಧಿಲ ಸಹ ಆಪುನತ್ತೆ. ಕೂಡ ದ್ವಾಪರುಡು ಆ ಪೂಜ್ಯರು ಪೂಜಾರಿ ಆದುಪ್ಪೆರು ಮನುಷ್ಯರು ಪರಮಾತ್ಮಗ್ ಈರೇ ಪೂಜ್ಯ ಈರೇ ಪೂಜಾರಿ ಪಂದು ಪನ್ಪೇರು. ಎಂಚ ಪರಮಾತ್ಮನ ಸರ್ವ್ಯಾಪಿ ಪಂದು ಪಂದು ಬಿಡುಪೇರು. ಈ ಪಾತೆರನು ನಿಕುಲೆ ತೇರಿ ಬಂದರು. ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತೆ ಬಂದು ನಿಕುಲು ಅರ್ಧ ಕಲ್ಪೊಡ್ದು ಪಣದು ಬೈದರು. ಬೊಕ್ಕ ಇತ್ತೆ ಭಗವನ್ ವಾಚ ನಿಕುಲು ಶ್ರೇಷ್ಠಾತಿ ಶ್ರೇಷ್ಠ ಜೋಕ್ಲಾದುಲ್ಲ ರೈರ್ದವರ ಇಂಚಿನ ಬಾಬನ ಮತದ ಅನುಸಾರಲ ನಡಪಡತ್ತೆ. ಗೃಹಸ್ಥ ವ್ಯವಹಾರನ್ಲ ಸಂಭಾರಣೆ ಮಲ್ಪಡು. ಮಾತೆಲ್ಲ ಬತ್ತದ ಮುಲ್ಪೊಪ್ಪೆರೆ ಸಾಧ್ಯಜ್ಜಿ ಮಾತೆಲ್ಲ ಉಪ್ಪುನ ಅಂಡ ಏತು ಮಲ್ಲ ಇಲ್ಲ ಇಲ್ಲನ ಕಟ್ಟೋಡಾಪುನು. ಇದೆಲ್ಲ ನಿಕುಲು ಕಡೆಕೊಂಜಿ ದಿನ ತೂಪರು ಅಬ್ಬುಡ್ದು ಮಿತ್ತು ಮುಟ್ಟಗ್ಲ ದರ್ಶನಗಾದು ಏತು ಜನ ಸಾಲು ಉಂತೇರು. ಪಂದು ಏರಿಗೆ ದರ್ಶನ ಅದು ಪೂಜೆರೋ ಅಕುಲು ನಿಂದನೆ ಮಲ್ಪೆರೆ ಶುರು ಮಲ್ಪೇರು. ಮಹಾತ್ಮೇರ್ನ ದರ್ಶನ ಮಲ್ಪೊಡು ಪಂದು ತೆರಿವೇರು. ಇತ್ತೆ ಬಾಬಾ ಅಂತೂ ಜೋಕ್ಲನ ಅಕುಲಾದುಲ್ಲೇರು. ಜೋಕ್ಲೆಗ್ ಓದವೇರು. ನಿಕುಲು ಏರೆಗಾಂಡಲ ಮಾರ್ಗೋನು ತೆರಿಪವರು ಪಂದಿತ್ತಂಡ ಕೆಲವರು ಎಡ್ಡೆ ಐತಲೆಕ್ಕನೆ ನಡಪೆರೆ ಶುರು ಮಲ್ಪೇರು. ಕೆಲವು ಧಾರಣೆ ಮಲ್ಪುಜೇರು. ಮಸ್ತ್ ಜನಕ್ಕೆ ಏನೊಂದು ಇತ್ತನಲ ಸಹ ಪಿದೈಗೆ ಪೋಂದಿತ್ತಿಲೆಕ್ಕನೆ ಮುಲ್ಪದವು ಮುಲ್ಪಗೋ ಅಲ್ಪದವು ಅಲ್ಪಗೋ ಪನ್ಪುಲೆಕ್ಕ ಆದು ಬಿಡ್ಪುನು. ಆ ಖುಷಿ ಪೂಜಿ ವಿದ್ಯೆಲ ಇಜ್ಜಿ ಯೋಗಲ ಇಜ್ಜಿ ಬಾಬಾ ಎತ್ತೊಂಜಿ ತೆರಿಪವೇರು. ಜೋಕ್ಲೆ ಚಾರ್ಟ್ ದಿಲೆ ಇಜ್ಜಂದಿತ್ತನ ಮಸ್ತ್ ಪಶ್ಚಾತ್ತಾಪ ಮಲ್ಪಡಾಪುಂಡು. ಎಂಗ್ಲು ಬಾಬನ ಏತು ನೆನಪು ಮಲ್ಪ ಬಂದು ಚಾರ್ಟನ್ ತೂವನೋಡು. ಭಾರತದ ಪ್ರಾಚೀನ ಯೋಗದ ಮಸ್ತ್ ಮಹಿಮೆ ಉಂಡು. ಐನರ್ದವರ ಬಾಬಾ ತೆರಿಪೇರು ಜೋಕ್ಲು ಓವೇ ಪಾತೆರ ನಿಕ್ಲೆಗ್ ಅರ್ಥ ಆವಂದೆತ್ತಂಡ ಬಾಬನೊಟ್ಟಿಗೆ ಕೆಲ್ನೆ ಸುರುಕು ನಿಕುಲು ಎಂಚಿನಲ್ಲ ತೆರಿಯೊಂದಿಜ್ಜಂಡು. ಬಾಬಾ ತೆರಿಪೇರಿಂದು ಮುಳ್ಳುದ ಕಾಡ ಆದುಂಡು. ಕಾಮ ಮಹಾಶತ್ರು ಆದುಂಡು. ಈ ಶಬ್ದ ಗೀತೆ ಎದ್ದಾದುಂಡು. ಗೀತೆನು ಓದೊಂದಿತ್ತೇರು ಬ್ರಹ್ಮ ಬಾಂಡ ಎಂಚಿನಲ್ಲ ತೆರಿಯೊಂದಿಜ್ಜಂಡು. ಮೇರು ಪೂರ್ಣ ಆಯಸ್ಸು ಗೀತೆನು ಓದೊಂದಿತ್ತೇರು. ಗೀತೆದ ಮಹಾತ್ಮೆಯರು ಮಸ್ತು ಎಡ್ಡಕುಲು ಪಂದು ತೆರಿಯೊಂದಿತ್ತೇರು. ಭಕ್ತಿ ಮಾರ್ಗಡು ಭಗವದ್ಗೀತೆಗೆ ಏತೊಂಜಿ ಮಾನ್ಯತೆ ಇದ್ದು ಉಂಡು. ಇಂದೆಟ್ ಎಲ್ಲಿ ಉಪ್ಪುಂಡು ಮಲ್ಲಲ ಉಪ್ಪುಂಡು. ಕೃಷ್ಣ ಇಂಚಿನ ದೇವತೆಲ್ಲ ಅವೇ ಚಿತ್ರಗಳು ಒಂಜೊಂಜಿ ಪೈಸೆಗ್ಲ ತಿಕ್ಕೊಂದಿತ್ತಂಡು. ಬೊಕ್ಕ ಅವೇ ಚಿತ್ರೊಳಗೆ ಏತು ಮಲ್ಲ ಮಲ್ಲ ಮಂದಿರನ್ನು ಕಟ್ಟವೇರು. ಬಾಬಾ ತೆರಿಪೇರು ನಿಕುಲಂತೂ ವಿಜಯಮಾಲೆದ ಮನಿಯಾದ ಪೊಡಾಪುಂಡು. ಇಂಚಿನ ಮಧುರಾತಿ ಮಧುರ ಬಾಬಾಗ ಬಾಬಾ ಬಾಬಾ ಪಂದುಲ ಪನ್ಪೇರು. ಸ್ವರ್ಗದ ರಾಜ್ಯ ಭಾಗ್ಯವನ್ನು ಕೊರ್ಪೇರು ಪನ್ಪುನ ತೆರಿಯೊಂದೇರು. ಆಂಡಲ ಕೂಡ ಆಹೋ ಮಾಯೆ ವಿಚ್ಛೇದನನ್ನು ಕೊರ್ದು ಬಿಡ್ಪೇರು. ಭಕ್ತಿ ಮಾರ್ಗೊಡ್ಲ ಭಗವಂತಗ ಪತಿಯರ್ನ ಪತಿ ಬಂದು ಪನೋಡಾಪುಂಡು. ಗುರುಕುಲೆಗು ಗುರು ಒರಿಯಾದುಲ್ಲೇರು. ಆ ರೀತಿ ಎಂಕುಲ್ನ ಅಪ್ಪ ಆದುಲ್ಲೇರು. ಜ್ಞಾನ ಸಾಗರ ಪತಿತ ಪಾವನ ಆದುಲ್ಲೇರು. ನಿಕುಲು ಜೋಕ್ಲು ಪನ್ಪರು ಬಾಬಾ ಎಂಕುಲು ಕಲ್ಪ ಕಲ್ಪಲ ಇರೇರ್ದು ಆಸ್ತಿನ ಒಂದು ಬೈದ ಕಲ್ಪ ಕಲ್ಪಲ ಮಿಲನ ಮಲ್ಪ ಈರು ಬೇಹದ್ದದ ಅಪ್ಪ ನಿಕುಲು ಬೇಹದ್ದದ ಅಪ್ಪಾರ್ದು ಅವಶ್ಯವಾದ ಬೇಹದ್ದದ ಅಪ್ಪನ ಆಸ್ತಿ ತಿಕ್ಕೊಂಡು. ಮುಖ್ಯವಾದುಂಡು ಆಲ್ಫ್ ಪಂಡ ಬಾಬಾ ಹೈಟ್ ಬೇ ಪಂಡ ಆಸ್ತಿಲ ಸೇರ್ದುಂಡು. ಬಾಬಾ ಪಂಡ ಆಸ್ತಿ ಆರು ಹದ್ದುದ ಬಾಬಾ ಬೇರು ಬೇಹದ್ದುದ ಬಾಬಾದುಲ್ಲೇರು. ಹದ್ದುದ ಬಾಬಾ ಅಂತೂ ಮಸ್ತ್ ಜನ ಉಲ್ಲೇರು. ಬೇಹದ್ದುದ ಬಾಬಾ ಒರಿಯಾದುಲ್ಲೇರು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗದ ತಿಕ್ಕಿನ ಜೋಕುಲನ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗೆ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಸ್ಥೂಲ ಸೂಕ್ಷ್ಮ ಸೇವೆ ಮಲ್ಪುಲೆ ಅಪಾರ ಖುಷಿತ ಅನುಭವ ಮಲ್ಪೊಡು. ಬೊಕ್ಕ ಮಲ್ಪೊಡಾಪುಂಡು. ಚಲನೆ ಬೊಕ್ಕ ಚಹರೆ ಆಹಾರ ಪಾನೀಯಡು ಮಸ್ತ್ ಗಣತೆನ್ ದೀವನಡಾಪುಂಡು. ರಡ್ಡ್ ಅಮರ ಲೋಕಡು ಶ್ರೇಷ್ಠ ಪದವಿನ ಪಡೆಯರೆ ಪವಿತ್ರಾಪುನ ಜೊತೆ ಜೊತೆಗೆ ದೈವಿ ಗುಣಕುಲೆನ್ ಧಾರಣೆ ಮಲ್ಪೊಡಾಪುಂಡು. ತಮ್ಮ ಲೆಕ್ಕಪತ್ರನು ತುವೊನೊಡು. ಯಾನು ಬಾಬನು ಏತ್ ನೆನಪು ಮಲ್ಪೆ ಅವಿನಾಶಿ ಜ್ಞಾನ ರತ್ನದ ಸಂಪಾದನೆ ಜಮಾ ಮಲ್ತೊಂದುಲ್ಲೇನೆ. ಧಾರಣೆಯರ ಕೆಬಿಕುಲು ಪವಿತ್ರವಾದುಂಡೆ. ವರದಾನ. ಸೇವೆ ಮಲ್ತೊಂದು ನೆನಪದ ಅನುಭವದ ರೇಸು ಮಲ್ಪುನ ಅಂಚಿನ ಸದಾ ಲವಲೀನ ಆತ್ಮಭಾವ. ನೆನಪುಡುಪ್ಪರು ಅಂಡ ನೆನಪುದ ಮೂಲಕ ಇಂಚಿನ ಪ್ರಾಪ್ತಿಯಾಪುಂಡು. ಆ ಪ್ರಾಪ್ತಿದ ಅನುಭೂತಿನು ದುಂಬುಕೊಂಡೊಂದು ಪೋಲೆ. ಇಂದೆಕಾದು ಇತ್ತ ವಿಶೇಷ ಸಮಯ ಅಂಚನೆ ಗಮನ ಕೊರ್ಲೆ. ಇಂದೆರ್ದ ಅರ್ಥ ಆವಡು ಈ ಅನುಭವದ ಸಾಗರಡು ಮುರುಕುದು ಪೋಪುನ ಲವಲೀನ ಆತ್ಮ ಪಂದು. ಈ ಅನುಭವಡು ಜ್ಞಾನದ ಪ್ರಭಾವ ಉಂಡಾಂದ ಯೋಗದ ಸಿದ್ಧಿ ಸ್ವರೂಪದ ಪ್ರಭಾವಡು ಸೇವೆ ಮಲ್ತೊಂದು ನೆನಪದ ಅನುಭವಡು ಮುರುಕುದು ಪೋವಂದಿಪ್ಪಡು. ನೆನಪುದ ಯಾತ್ರೆದ ಅನುಭವದ ರೇಸ್ ಮಲ್ಪುಲೆ. ಸ್ಲೋಗನ್. ಸಿದ್ಧಿನ ಸ್ವೀಕಾರ ಮಲ್ಪುನವು ಅರ್ಥಾತ್ ಭವಿಷ್ಯ ಪ್ರಾರಬ್ಧನು ಮುಲ್ಪನೆ ಸಮಾಪ್ತಿ ಮಲ್ತು ಬಿಡುವಡು. ಪಂಡ ಮುಲ್ಪ ಭವಿಷ್ಯದ ಪ್ರಾರಬ್ಧನು ಮುಲ್ಪನೆ ಸಮಾಪ್ತಿ ಮಲ್ತದು ಬಿಡೋಡು. ಅವ್ಯಕ್ತ ಸೂಚನೆ. ಸಂಕಲ್ಪ ಶಕ್ತಿನ ಜಮಾ ಮಲ್ಪುಲೆ ಶ್ರೇಷ್ಠ ಸೇವೆಗೆ ನಿಮಿತ್ತಾಲೆ. ಏತಿ ಏತ್ ನಿಕುಲು ಜೋಕುಲು ಶ್ರೇಷ್ಠ ಸಂಕಲ್ಪದ ಶಕ್ತಿರ್ದು ಸಂಪನ್ನ ಒಂದು ಪೋಪರ ಆತು ಶ್ರೇಷ್ಠ ಸಂಕಲ್ಪದ ಶಕ್ತಿರ್ದು ಸೇವೆದ ಸ್ವರೂಪ ಸ್ಪಷ್ಟವಾದ ತೋಜೊಂದು ಪೋಪುನು. ಪ್ರತಿವರ್ಲ ಅನುಭವ ಮಲ್ಪೇರು. ಎಂಕ್ಲೆಗ್ ಏರೋ ಲೆತ್ತೊಂದುಲ್ಲೇರು. ಏರೋ ಬುದ್ಧಿದ ಮೂಲಕ ಶುಭ ಸಂಕಲ್ಪದ ಮೂಲಕ ಎಂಕ್ಲೆನ ಆಹ್ವಾನ ಮಲ್ತೊಂದುಲ್ಲೇರು. ಕೆಲವರು ದಿವ್ಯ ದೃಷ್ಟಿದ ಮೂಲಕ ಬಾಬಾ ಅಂಚನೆ ಸ್ಥಾನನು ತೂಪೇರು. ಎರಡು ಪ್ರಕಾರದ ಅನುಭವದ ಮೂಲಕ ಮಸ್ತ್ ತೀವ್ರ ಗತಿರ್ದು ತಮ್ಮ ಶ್ರೇಷ್ಠ ನೆಲೆಯನ್ನು ಮುಟುದು ಉಡುಪೇರು. ಅಚ್ಚ. ಓಂ ಶಾಂತಿ.